ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ಟುಲ್ಲಾಗ್. ಈತ ವಿಷಯ ಪಂಡ ಪಾಂಗಲ ಪೋಂದುಲ್ಲೆ ಪಂಡ ಅಲ್ತ ಸಿರಿ ಜಾತ್ರೆ ಪಾಂಗಲ ಆದಿ ಆಲಡೆ ಪಂಡ ಅಲ್ತ ಸಿರಿ ಜಾತ್ರೆಗೆ ನೀ ಪೋಂದುಲ್ಲ ಪೋಯಿ ಅಲ್ತ ಸಿರಿ ಜಾತ್ರೆದ ಗಮ್ಮತ್ ತೂಕ ನಿಗುಲು ಹಿರಡ್ಕರ ಸಿರಿ ಜಾತ್ರೆ ತೂದಿಪ್ಪರು ಅಂಚನೆ ಅವಲ ಒಂಜಿ ಆಲಡೆ ಪಾಂಗಲ ಪನ್ಪುನ ಅಂಚ ಇನಿ ಅಡೆಗೆ ಪೋಂದುಲ್ಲೆ ತೂಕ ಅಲ್ತ ಗಮ್ಮತ್ ಆವಡ್ಬೇಕ ದೇವರನ ದರ್ಶನ ಆವಡ್ಬೇಕ ಈನ ಪೂರ ಪೂಜೆ ಮಾತ್ರ ತೂಕ ನಮಿತ್ತೆ ಪೋಯಿ ಸೀದಾ ಪಾಂಗಲ್ ಪನ್ಲಕ ನಿತ್ಯ ಪಾಂಗಲ ಬತ್ತೆ ಉಲೆ ಇತ್ತೆ ಪೋಂಡುಲೆ ಎಂಟ್ರೆನ್ಸ್ದಲ್ಲಿ ಪೋಯಿ ಉಲೆ ಪೂಜೆ ಉಂಡು ದೇವರನ ತೂಕ ಪೂಜೆ ಮಾತ್ರ ಎಂಜಾಯ್ ಬಂದು ಎಂಕಲಗಂತೂ ಮಧ್ಯದ ಮಗು 15 ಬತ್ತಿ ಅದಕ್ಕೆ ಆಗ್ಬಿಟ್ಟೆ ಇದರ ಮಟ್ಟ ಚಪ್ಪೆ ಸುಮಾರು ಬತ್ತಿ ಸಂಭ್ರಮನೇ ಸಂಭ್ರಮ ಅದು ಒಂದು ಎಂದಿನ ಒಂಜಿ ವಿಷದವಾದೆನ್ನಲ್ಲ ಅವು ನರಡನ ಬಾಯಿಗೆ ಬಾದಲೆ ನಾನು ಭಕ್ತರಿಗೆ ಅಮೃತನ ಅಡುಗರಲೆ ಬಂದು ಎಂಕಲಿಗೆ ಬರೋಲ್ಲ ಮುಂಚೆ ನಿಶ್ಚಯ ಮಲ್ದಿನ ದಿನಕ್ಕೆ ಹಿರಿಯರ ಸಂಪ್ರದಾಯ ಪ್ರಕಾರ ಮಾಡಿದ ಬಣ್ಣನ ನಿಶ್ಚಯ ಮಾಡ್ತೀವಿ ಆ ರಾತ್ರಿ ಕಾಲರು ಮಾತ್ರ ಆವಿರ್ಭಾವ ಮತ್ತು ಅವರನ್ನು ಅವು ಐದೈತ ಕಾಲರು ಬೆಂಗಳೂರು ನಿಗದಿಗೆ ಇಂಚಬಹುದು ಏನೇ ಎಂಚಿನ ಹಾಕಿದರೆ ಮಂಡಲ ಯಂಗ್ಲಾಪುರ ಹಿರಿಯರು ಮತ್ತೆ ತೆಂಗಪುರ ಕಿರಿಯರು ಮತ್ತೆ ಪುನಃ ಮಾನವರತ್ತೆ ಆಗಾಗಾಲಿಗೆ ವಿಷಬಾಳೆ ಪುನಃ ಗರ್ಭವಾಗಿ ಹಾವನ ಮಕ್ಕಳ ಈಗಾಗ ಮಂಡೆ ಬಾಂಗಲದ ಮಂಡೆ ಉಲ್ಲಾಯನ ಧರ್ಮ ಮಕ್ಕಳ ಬಾಕಿಲ ಬಬ್ಬರ ಸುತ್ತದ ತೂತೆ ನೆಲಕ್ಕರನಂದಿಕೊಂಡ ಧರ್ಮ ಬತ್ತಲ ಅಲ್ಲಿ ಒಂಟ ಅವರ ತಿಂದು ಹೊಲ್ಲುಗ ಬೆಲೆ ಕೊಂಡುಳು ಮಕ್ಕಳ ಭಕ್ತರಿಗೆ ಭಕ್ತಿ ಗಂಧ ಕೊಂದು ಪರಿಮಳ ಪುಟ್ಟಳವನ್ನು ಮಧುಮತು ಸೋ ಅವಳಿ ವಿಷಯ ಅಮೃತ ಧರ್ಮ ಬಂಪದ ಒಳ್ಳೆ ಕಟ್ಟ ಮತ್ತನ್ನ
ಗುಂಬೋಲೆ ಗುಂಬೋಲೆ ಅಂಚನೆ ಉಲಾಯ್ ಬೋತುನಗಳು ಕೊಡೊಂಜಿ ಗಡಿಟ್ಟು ಬೋಲೆ ಅದಾಗ ಬರ್ರೆ ಆಸ್ಪದ ಲಾಯಕ್ ಆಬು ಬೋಲೆ ಬೋಲೆ ಪುಲೆ ಪುಲೆ ಅಂಚನೆ ಬಿದಾಯ ಬರೋಡು ಪನ್ಲಕ್ಕ ದೇವರನ ವಲಯದ ದರ್ಶನ ಪೂರ ತುಯ್ಯಾರು ಪಂಡ ಪೂಜೆ ಆವಡು ಅಂಚನೆ ವಲಯದ ದೇವರನ ಪೂರ ಅಂಚನೆ ನನ ಇಂಚಿ ಪೋಂದುಲ್ಲ ಪಂಡ ತೀರ್ಥ ಬರೆ ದೇವರನ ಅಂಚು ಗುಡ ಅಂಚಿ ಪೋಂದುಲ್ಲ ಭಂಡಾರ ವೈಪುನ ಅಂಚಿ ಅಂಚನೆ ಬಲಿತ ಪೂರ ಗೆಪ್ಪರಾಜಿ ಪಂಡ ಒಂದು ಲೇಟ್ ಉಂಡು ನನ್ನ ಬಲಿ ಪಿದಾಡ್ರೆ ಹಂಚಾದ ಈ ಲಾಗ್ ಕಿಂಜಾದಿಪ್ಪು ವಿಡಿಯೋ ತೂಕ ಏತ ಮಂದೆ ಇತ್ತೆ ಪೋಯಿ ತೀರ್ಥ ಬರ್ಪನಡೆ ಜಾಗರಡೆ ಬಿ ಚಂದ